ರೇಸ್ಗ್ ಬನ್ನಗ ಫಿನಿಶಿಂಗ್ ಅನ್ನ ಇಂಚ ಮಂತ್. ಎಂಚ ಎಂಚ? ಇಂಚ ಮಂತ್ ದೇರ್ಪುಂಡು, ಖುಷಿ ಆಪುಂಡು. ಇಂಚ ಮಂತ್ ದೇರ್ಪುಂಡು. ಎಂಚ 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 ಎಂಚ? ರೇಸ್ಗ್ ಬನ್ನಗ ಫಿನಿಶಿಂಗ್ ಅನ್ನ ಇಂಚ ಮಂತ್, ಖುಷಿ ಆಪುಂಡು. ಈ ಸರ್ತಿದ ಕಂಬುಲದ ಚಾಂಪಿಯನ್ ಟೀಮ್ ಒಂದು ಅಡ್ಡಪಲಾಯ್ಡ್. ಅಡ್ಡಪಲಾಯ್ಡ್ ಮುಕುಲ್ ರಜ್ಜನ ಅಂದೆ ನಾರಾವಿದ ಯುವರಾಜ ನೇರ್ನ ಎರುಕುಲುಂದು ತಾಟೆಲ ಬಾಬುಲ ಮುಕುಲ್ ರಜ್ಜನ ಒರುಂಬ ಕಂಬುಲ ಅಂಡಿತ್ತೆ. ಒರುಂಬ ಕಂಬುಲೋಡು 7 ಕಂಬುಲೋಡು first place, first place medal ಹಾಕಿದ್ದಾರೆ, ಫಸ್ಟ್ ಮೆಡಲ್ ಹಾಕಿದ್ದಾರೆ 7 ಕಂಬುಲೋಡು. ತುಲೆ ಅಡ್ಡಪಲಾಯ್ಡ್ ತುಲೆ ರಡ್ಡು ಜನಲ ಪರಿಚಯ ಮಲ್ತು ಕೊರ್ಪೆ. ಮೂಲು ಫಸ್ಟ್ ಇಪ್ಪುನಾರು ತಾಟೆ, ಅಂಚಿ ಇಪ್ಪುನಾರು ಚೂರು ದದನ ಪಿಸುರುಡುಲ್ಲೆರು ಆರ್ ಬಾಬು. ತಾಟೆಲ ಬಾಬುಲ ರಡ್ಡು ಜನಲ ಒಂಚೂರು ಬಿಸಿರುಡುಲ್ಲೆರ್. ದೇಪಂಡ ನಿಕ್ಲು ಸ್ಟೋರಿ ಮಲ್ಪೊಡ್ಚಿಂದ ತಂದ ಅದನ್ನೆಲ್ಲ ಬೆಚ್ಚೊಡುಲ್ಲೆರ್ ಅಂತೆ. ತೂಕ ಕೇನ್ಗ ಅಗಲ್ಡ ಪಾತೆರ್ಗ. ಮುಲ್ಪ ಆ ಒಂಜಿ ತಂಡದ ಅಕ್ಲುಲ್ಲೆರ್, ತಂಡದ ಒರಿ ಆರಡ ಪಾತೆರ್ಗ. ದ ಎಂಚ ಟೀಮ್ ಎಂಚುಂಡು, ತಾಟೆನ ವಿಶೇಷತೆ ದಾದ, ಬೊಕ್ಕ ಬಾಬುನ ವಿಶೇಷತೆ ದಾದ ಅಂದ್. ದಾದ ಇರ್ನ ಪುದರ್? ರಶಿಕ್ ಬಂಡದು, ರಶಿಕ್, ರಶಿಕ್ ಬಂಡದು. ರಶಿಕ್. ಒಂದು ಯುವರಾಜೇಂದ್ರನ ಎರುಕುಲು ಎಂಚಿನ ವಿಶೇಷತೆ ತಾಟೆನಲ ಬಾಬುನಲ? ತಾಟೆ ನಾಯರ್ಡ್ ಸುಮಾರು ಮೆಡ್ಲು ಮಲ್ತುಂಡು. ಬಾಬು ಎಂಕ್ಲಗಿತ್ತ ಒಂಜಿ ಮೂಜಿ ವರ್ಷ ಇಂಚ ಅಡ್ಡ ಬಾಲ ಇಡ್ಲ ಸುಮಾರು ಮೆಡ್ಲ ಉಂಡು. ಈ ಸತಿ ಒಂಜಿ ಒರ್ಂಬ ಕಂಬಲೋಡು ರಡ್ಡು ಕಂಬಲ ಬಡ್ದು ಬೊಕ 7 ಕಂಬಲೋಡು ಫಸ್ಟ್ ಮೆಡ್ಲ ಆತನು. ಇತ್ತೆ ಮುಕುಲ್ ರಜ್ಜನಟ್ ಮುಕುಲ್ ರಜ್ಜನನ್ ಕಷ್ಟ ಏರೇನು ಮೇನ್ ಒಂಚೂರು ತಾಂಗೊನ್ನ ಕಷ್ಟ ಅಂತ ಪನ್ಪುಂಡ ಏರು? ಕಷ್ಟದಾಲ ತೊಂದರೆ ಇಜ್ಜಿ, ರಡ್ಲ ಪಾಪ ಇರ್ಲು ಅವು ಮೂಲು ಪಾಪ ತೊಂದರೆ ಇಜ್ಜಿ. ಮೂಲು ಒಂಚೂರು ಜನಕ್ಲೆನ್ ತೂದನಕ ಒಂಚೂರು ಕಿರಿಕಿರಿ ಆಪ್ಲಾಗ ಮಲ್ಪುಡು ಆತೆ. ತಾಡ್ನ ಮತ್ತೆ ನಾವು ಕುಸಾಲ್ಗ ಮಾತ್ರ ತಾಡ್ನದಲ್ಲ, ಅಭ್ಯಾಸ ಇಜ್ಜಿ, ಇಜ್ಜಿ ಇಜ್ಜಿ. ಇತ್ತೆ ತಾಟೆನ ವಿಶೇಷತೆ ದಾದ ಪನ್ಲೆ. ತಾಟೆ ನೆಂಕುಲು ಮತ್ತೊಡು ದೀಪುಂಡು ಉಲ ಹಿಡ್ದು. ತಾಟೆ ಇರಗೆ ಫಿನಿಶಿಂಗ್ ಪೂರ ಎರು ತೂದು ಫಾರ್ನೆಟ್ ಪೂರ ಬಾರಿ ಹುಷಾರು ಅಂಚ. ಬಾಬು, ಬಾಬುನ? ಬಾಬು ಲಂಚನ, ಬಾಬು ಉಲ ಹಿಡ್ದು ಬಾರ್ಸೋಕ್ ಪಾರು ಏರು ಅಂಚ. ಇತ್ತೆ ಉಲಾ ಹಿಡ್ದು ಪಾರ್ನ, ಪಿದ ಹಿಡ್ದು ಪಾರ್ನ ಪಂಡ ಎಂಚ? ಉಲ ಹಿಡ್ ಪಂಡ ಎಂಕುಲು ಅವು ಕರೆತ ಲೆಕ್ಕ ಉಪ್ಪುಂಡು. ಎಂಕುಲು ಪಿರಾವುಡ್ದು ನಮ್ಮ ಕರೆತ ಪಿರಾವುಡ್ದು ಏರ್ನ ನಮ್ಮ ರೈಟ್ ಸೈಡ್ ಉಲ ಉಲ ದೇರು ಪನ್ಪ, ಲೆಫ್ಟ್ ಸೈಡ್ ಮತ್ತ ದೇರು ಪನ್ಪ ಅಂಚ. ಮೇನ್ ಎಂಕುಲು ಮತ್ತೊಡು ದೀಪುಂಡು, ಮೇನ್ ಉಲ ಹಿಡ್ದು ದೀಪುಂಡು ಅಂಚ. ರಡ್ಡು ಜಂತ ಜೋಡಿ ಎಂಚ ಉಂಡು? ಜೋಡಿ ಅವೆ ಈ ಸತಿ ಇಂಬೆಗ್ ಪೋಯಿ ಸತಿ ಬೇತೆ ಬೇತೆ ಪಾಡ್ದು ಸುಮಾರು ಮೆಡ್ಲ್ ಆತುಂಡು ಅಂಚ. ಈತೆ ಒರ್ಂಬ ಕಂಬ್ಳೋಡು ಒಂದು ರಡ್ಡೆ ಒಟ್ಟಿಗೆ ಜೋಡಿ ಇಲ್ಲ ಒರ್ಂಬ ಕಂಬ್ಳೋಡು ಅಂದ್. ಈ ಸರ್ತಿದ ಕಂಬಳ ಕೂಟಡು ಮುಕುಲ್ನ ರಜ್ಜಂತ ಸಾಧನೆದ ಬಗ್ಗೆ ದಾದ ಅನ್ಪರ್? ಸಾಧನೆ ಏರು ಶೋಕ್ ಪಾರೊಂದುಲ್ಲ, ಪಾರ್ನ ಮೆಡ್ಲ್ ಮಲ್ತ ಒಂಜಿ 7 ಮೆಡ್ಲ್ ಆಂಡ್. ಒಂಜಿ ರಡ್ಡ್ ಗಿಡಪನಾರ್ ಬಡ್ಕಲ್ ಹರೀಶೇರುಂದು. ಈ ಸರ್ತಿ ಪುತ್ತೂರುದ ಕಂಬಳ ನಿರೀಕ್ಷೆ? ನಿರೀಕ್ಷೆ ಎಂಕ್ಲೆಗೆ ನಿರೀಕ್ಷೆ ಉಂಡು. ಎಂಕ್ಲ ಮಿತ್ತ ಎಂಕ್ಲೆ ಇರ್ಲೇನೆ ಮಿತ್ತ ಎಂಕ್ಲೆ ನಿರೀಕ್ಷೆ ಉಂಡು. ಹಾ, ಒಂಜಿ ರಡ್ಡ್ ಕಂಬ್ಳೋಡು ಒಂತೆ ಒಂಜಿ ಕರೆ ಸರಿ ಇಜ್ಜಂದೆ ಒಂಜಿ ಅಂಚಾದ್ ಅಚಾರ್ ಒಂತೆ ಸೋತುಂಡು. ತೊಂದರೆ ಇಜ್ಜಿ ಎಂಕ್ಲೆಗೆ, ಎರುತ ಮಿತ್ತಿನಲ್ಲ ಪಾರೊಂದು ಧೈರ್ಯ ಉಂಡು. ಅಂದ್. ತುಕ ನಿಕ್ಲೆಗ್ ಕುಡೋರ ತೊಜ್ಪ ಎಂಕುಲು. ತಾಟೆ ಬೊಕ್ಕ ಬಾಬು, ಬಾಬು ತಾಟೆ ರಡ್ಡ್ ಜನಲ ಒಂಚೂರು ಗೊಬ್ಬುನ ಮುಡ್ಡುಲ್ಲೆರ್. ಅಕ್ಲು ಅಕ್ಲ್ನೊಟ್ಟು ಗೊಬ್ಬೊಂದುಲ್ಲೆರ್. ತೂಕ ಇತ್ತೆ ದಾದ ಮಲ್ತೊಂದುಲ್ಲೆರ್ ತೂವೊಂದುಲ್ಲ. ಉಂದು ಬಾಬು, ಬಾಬುಲ ತಾಟೆಲ. ತಾಟೆ ಮನಿಪಂದುಲ್ಲೆ, ಬಾಬು ಒಂಚೂರು ಗೊಬ್ಬೊಂದುಲ್ಲೆರ್. ಗೊಬ್ಬುನೆ ಅಂದ ಕುಸಾಲ್ಗೆ ಗುರ್ತುಂಡು ಅಂಚಾದ್ ಒಂತೆ ತೂನಗ ಅಂದ್. ದಾಮಂಡ ಇತ್ತೆ ತುಯ್ಯರ ಬತ್ನಕ್ಲು ಪೂರ ದಾದ ಕೇನುವೆರ್ ನಿಕಲ್ಡ? ತುಯ್ಯರೆ ಬರ್ಪುನಕ್ಲವೇ ಬತ್ತದ ತಾಟೆ ಉಂಡ ಅಂದ್ ಪೂರ ನಾಡೊಂದು ಬರ್ಪೇರು. ಎಲ್ಲಿಂಗ್ಲೋರ್ಲ ಸಹ ಕಂಬಳದಲ್ಪ ಇತ್ತಂಡ ತಾಟೆ ಉಂಡ ಬಾಬು ಉಂಡು ಅಂದ್ ಕೇನೊಂದು ಬರ್ಪೇರು, ಫೋಟೋ ಪೂರ ದೆಪ್ಪೆರ್ ಅಂದ್ ಅಂದ್. ಇತ್ತೆ ಎರುಕುಲು ಒಂದು ಪನ್ಪುನವು ನಮ ಜೋಕುಲು ನೆರ್ದ್ ಜಾಸ್ತಿ ಪ್ರೀತಿ ಎರುಕುಲೆ ಕೊರ್ಪೆರ್ ಅಂದ. ಅಂದ್ ಅಂದ್, ಎರ್ಲೆನೆ ಅಂಚನೆ ಸಾಂಕು ಐತ ಮೂಲ ಅಂಚನೆ. ಎಂಕುಲು ಎರ್ಲೆಗ್ ಇತ್ತೆ ಸಾಲಾದ್ ಬತ್ತಂಡಲ ಆಕ್ವೆರ್ ಪನ್ಪೆರ್. ಅಂಡಲ ಎಂಕುಲು ಇತ್ತೆ ಒಂಜಿ ಬತ್ತಿ ಬೇಟಿಗೆ ಬೊಂಡ ಪೂರ ಕೊರ್ದು, ಎರ್ಲೆಗ್ ಗ್ಲೂಕೋಸ್ ಪಾಡ್ದು ಬೊಂಡ ಪೂರ ಕೊರ್ಪ ಎರ್ಲೆಗ್. ಇಲ್ಲಲ್ಲ ಅಂಚನೆ ಎಕ್ಸಸೈಸ್, ವಾಕಿಂಗ್, ಕುಡು ನೀರು ಅವು ಪೂರ ಪಾಡ್ದು, ಎಣ್ಣೆ ಡೈಲಿ ಎಣ್ಣೆ ಪೂಜಿದು ಎರ್ಲೆಗ್ ದಾಲ ತೊಂದರೆ ಆವಲೆಕ್ಕ ಸಾಂಕುವ. ಮುಲ್ಪ ತಾಟದ ಅಭಿಮಾನಿನ ಕುಲ್ಲೆರ್. ಮೇಡಮ್, ನಮಸ್ತೆ. ನಮಸ್ತೆ. ಇರ್ ತಾಟೆನ ಅಭಿಮಾನಿ? ಅಂದ್ ಅಂದ್. ಎಂಚ ಏತ್ ಏತ್ ರೇಸ್ ತೂತಾರ್? ಯಾನ್ ಮಸ್ತ್ ತೂತೆ, ಒಂಜಿ ನಾಲೈದು ಸಲ ತೂತೆ ತಾಟೆ ಬಲಿಪುನೆನ್. ತಾಟೆ ಬಲಿಪುನ? ಅಂದ್ ಅಂದ್. ದಾಯೆಗಿರೆ ತಾಟೆ ಪಂಡ ಇಷ್ಟ? ಅವು ಬಲಿಪುನಾಗ ಇಂಚ ತರೆದಿರ್ತ ದೇರ್ಪುಂಡು, ಮಸ್ತ್ ಖುಷಿ ಆಪುಂಡು ತೀಯರೆ. ಅವು ಲಾಸ್ಟ್ ಫಿನಿಶಿಂಗ್ ಉಂಡತೆ, ಫಿನಿಶಿಂಗ್ ಸೂಪರ್. ಎಂಕ್ಲೆಗ್ ಫಿನಿಶಿಂಗ್ ಕೊರ್ಪುನಲ್ಲ ತಾಟೆ. ಒಲ್ಪ ದಕ್ಲಿರ್? ಪುತ್ತೂರೆ ಮೂಲೆ. ಎಂಕ್ಲು ಮಸ್ತ್ ಮಸ್ತ್ ವರ್ಷ ಇಲ್ಲಿ ತೂಪುನ ಕಂಬ್ಲ. ಆಂಡ ತಾಟೆ ಮಸ್ತ್ ವರ್ಷ ಎಂಕ್ಲು ತೂಪುನ. ತಾಟೆನ್ ತುಯರ ಇರೆಗ್ ತಾಟೆ ಈ ಕಂಬಳ ಏರು ಕಲ್ಪೈನೇರು? ಕಲ್ಪೈನಿಂದ ಅಲ್ಲಿ ಚಿಂಚನ ಟಿವಿ ತೂದೆ ಅಭ್ಯಾಸ ತಾಟೆ ಆಗ್ತೀನಿ ತೂದೆ ಎಂಕ್ಲೆಗ್. ತಾಟೆನ್ ತೂದೆ ಇಂಟ್ರೆಸ್ಟ್ ಬೈದಿನಿ. ಕಂಬಳಡ್ ಇಂಟ್ರೆಸ್ಟ್ ಬತ್ತನೆ ತಾಟೆ ಅಂತ. ಅಂದ ಅಂದ. ತಾಟೆನ್ ತೂತೆ ಎಂಕ್ಲೆ ಇಂಟ್ರೆಸ್ಟ್ ಬೈದಿನಿ. ತಾಟೆ. ತಾಟೆ ಎಲ್ಲಿ ಇಂಟ್ರೆಸ್ಟ್. ಏತ್ ಪಿರ ಆತಂಡ ಏಜ್ಡ್ ಬರ್ಪುಣದ ದುಂಬು ಬರ್ಪುಣತ ತಾರ ದೇಡ್ತು ಫಿನಿಶಿಂಗ್ ಮನ್ಪುಣತ ಐಟ್ ಬಾರಿ ಖುಷಿ ಎಂಗ್ಲಿ. ಮೇಡಮ್, ತಾಟೆ ನಿತ್ತೇರು ನೇರ ತೂವೊಂದುಲಾಡ್ ದಾದ ಅನ್ಸಂಡಿರೆ? ಖುಷಿ ಆಪುಂಡು ತೂನಗ. ಇನ್ನು ಮುಟ್ಟಕ ಮುಟ್ಟಕಂದ ಆಪುಂಡು, ಪೊಡಿಗೆ ಒಂದುಂಡು ಮುಟ್ಟೆರೆ ಅಂದು. ಈ ಇನ್ನಿಲ್ಲ ತಾಟೆಗ್ ಎಂಚ ಆಲ್ the best ಪನ್ಪರ್? ಎಡ್ಡೆ, ಫಸ್ಟ್ ಫಸ್ಟ್ ಪ್ರೈಸ್ ದೆಪ್ಪಡು, ಖುಷಿ ಆಪುಂಡು ಮಾಸ್ತೆರ್. ಫಸ್ಟ್ ಪ್ರೈಸ್ ದೆತ್ತನ ಇಂಚ ಮಂತ್ ದೇರ್ಪುಂಡತೆ, ಇಂಚ ಮಂತ್ ದೇರ್ಪುಂಡು, ಖುಷಿ ಆಪುಂಡು. ಎಂಚ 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 ಎಂಚ? ರೇಸ್ಗ್ ಬಂದಾಗ ಫಿನಿಶಿಂಗ್ ಅನ್ನಾಗ ಇಂಚ ಮನ್ಪುಂಡತೆ, ಖುಷಿ ಆಪುಂಡು. ಕೂಡ ಹೊರ ಮನ್ಪುಲದಕ. ಇಂಚ ಮನ್ಪುಂಡತೆ. ಅಲ್ಲ, ರೇಸ್ಗ್ ಫಿನಿಶ್ ಆಯ್ ಬುಕ್ಕ ತರೆ ದೇರ್ಪುನಂಚಿತ್ ನಾವು ಬಾರಿ ಖುಷಿ ಆಪುಂಡು ಮನ್ಪುನವು ಅಭಿಮಾನಿಲು ಪನೊಂದುಲ್ಲೆರ್. ಬಾರಿ ತಾಟೆನ ಬೊಕ್ಕ ಬಾಬುನ ಅಭಿಮಾನಿಲು, ಐಟ್ಲ ಬಾರಿ ಮುಖ್ಯವಾದ ತಾಟೆನ ಅಭಿಮಾನಿಲು. ತಾಟೆ ಬತ್ತಿನೆಡ್ದು ಬುಕ್ಕ ತಾಟೆ ಬಲಿಪುನ ಶೈಲಿಗ್ ತಾಟೆ ಬತ್ತದಿಂಚ ತರೆ ದೇರ್ಪುನ ಶೈಲಿನ್ ತೂದು ಮುಕುಲು ಕಂಬಳನ್ ತೂವೊಂದುಲ್ಲೆರ್ ಅಂತ ಪನ್ಪಂಚಿತ್ನೆಲ್ಲ ಪಂಡೇರು. ಒಂದು ನಿಜವಾಯಿನ ಒಂಜಿ ಸ್ಫೂರ್ತಿದ ಕತೆ. ತಾಟೆ ಒಂಜಿ ಒಂಜನಕ್ಲೆಗ್ ಆಂಜನಕ್ಲೆ ಮಾತೆರೆಗ್ಲ ಕಂಬುಲದ ಮಿತ್ತು ಪ್ರೀತಿನ ಜಾಸ್ತಿ ಮಲ್ಪಾದೆ ಎಂದು ಪನ್ಪಿನವು ಬಾರಿ ಪೆರ್ಮೆದ ಪಾತೆರ. ಧನುಷ್ ನೊಟ್ಟುಗು ದಾಮೋದರ ತೊಂಡಲೆ, ಸುದ್ದಿ ನ್ಯೂಸ್, ಪುತ್ತೂರು. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.